ದಕ್ಷಿಣ ಕನ್ನಡ ಜಿಲ್ಲೆ ಕುಡ್ಲಡು ಇಂಚಗು ಕೋಮುದಳ್ಳೂರಿದ ಬಿಗು ವಾತಾವರಣ ಇದ್ದದು. ಪೊಲೀಸ್ ಇಲಾಖೆ ಜಿಲ್ಲಾಡಳಿತ ಇನ್ನದ ನಿಯಂತ್ರಣಗ ಬಾರಿ ಬಿಗು ಬಂದೋಬಸ್ತ್ ವ್ಯವಸ್ಥೆ ಮಲ್ತೊಂದಿತ್ತಂಡಲ ಇಂದು ಏಪ ಗುಮುಲುಂಡು ಏಪ ಚೋರಾಪುಣ ಪನ್ಪಿನ ಪರಿಸ್ಥಿತಿಯೇ ಇತ್ತಂಡು. ಆಂಡ ಕರಿ ರಡ್ಡು ಮುಂಚು ದಿನತ ಜೋರದ ಬರ್ಸ ವ್ಯಾಪಕ ಮಳೆ ಹಾನಿ ದುರಂತ ಅನಾಹುತಲು ತೋಜಿದು ಜಿಲ್ಲೆಡಿತ್ತಿನ ಬಿಗು ವಾತಾವರಣ ಪ್ರಕೃತಿಯ ನಿಯಂತ್ರಣ ಮಲ್ತಿಲಕ ತೋಜದು ಬತ್ತದ. ಊರೊರ್ಮೆದ ಜೋರದ ಬರ್ಸ ಇಡೀ ಊರುಡು ನೀರೆರ್ಕದ್ನ ಪರಿಸ್ಥಿತಿ ಜನಜೀವನ ಅಸ್ತವ್ಯಸ್ತ ಮಲ್ತದಂಡು. ಒಟ್ಟಾರೆಯಾದ ಪ್ರಕೃತಿಯೇ ನರಮಾನಿನ ಮಿತ್ತು ಕೋಪಡು ನಿಕ್ಲೆಗ ಯಾನೆ ಬುದ್ಧಿ ಕಲ್ಪಾವೆ ಪನ್ಪಿಲಕ ಪ್ರಕೃತಿದ ಕೋಪ ರೋಷ ತೋಜಾವುಂದುಂಡು ಪಂಡದು ಜನಾಭಿಪ್ರಾಯಲು ಕೇಂದು ಬತ್ತಂಡು.